ಬಿಲ್ಲು ಬಿಲ್ಲು ಹಲೋ ಬಂದಲೆ ಮಾತೆರೆಗ್ಲ ಸೊಲ್ಮೇಲು ಜಾಸ್ತಿ ಸೊಲ್ಮೇಲು ಅನ್ಪುನಿ ನಮಸ್ಕಾರ ಅಂದೇ ಅನ್ಪುನು ಶುದ್ಧ ತುಳುಟು ಸೊಲ್ಮೇಲು ಅನ್ಪೇರು ಇಂದು ತುಲೆ ನಮ್ಮ ಕೆರೆಂಗದ ಮರ ಕೆರೆಂಗು ಅನ್ಪೇರು ನಿಕ್ ಒಂಜಿ ಚೀಪೆ ಕೆರೆಂಗು ಉಂಡು ಬೊಕೊಂಜಿ ಮರ ಕೆರೆಂಗು ನೆಟ್ ಪೂರ ಚಿಪ್ಸ್ ಪೂರ ಮಲ್ಪೇರು ತುಲೆ ಒಂತೆ ನಡ್ತೀನಿ ನಮ್ಮ ತೋಟದ ನಡುಟು ಅಂತೆ ಪೋಯ್ ಸರ್ತಿ ಎಡ್ಡೆ ಬತ್ತಿತ್ತು ಅವು ವೀಡಿಯೋ ಮಲ್ಪರೆ ಮರತ್ತು ನಿಂಗೆ ಈ ಸರ್ತಿ ಮಲ್ಪುಗ ನೊಂತ ಸಮಯ ಆವಡೊಂದು 5 ತಿಂಗಳು ಆವಡ ಅನ್ಬೋಷ ಅವ ಆತಿತ್ತನೇ ಬೊಕ ದೆತ್ತದು ಕೂಡ ಆಯ್ತಾನೆ ಕೋಲು ಅಡಿಗೆ ಉರ್ದು ಬಿಡ್ತೀನಿ ಯಾಕಂತಲ್ಲ ಮಲ್ಲ ಎಕ್ಸ್ಟ್ರಾ ಕೇರ್ದಲ್ಲಿ ದೆತ್ತು ನೋಡಿಚ್ಚಿ ಮತ್ತು ಆದ ಪಾಡುವನ ಬಣ್ಣೆಪುರ ಪಂಡಲ ಯಾವುದು ತುಳು ಶೋಕ್ ಬೈದನು ನೆಟ್ಟು ಬುಕ್ಕಂದೆ ಪೂ ಒಂದುಂಡು ನೆಕ್ಸ್ಟ್ ಕಾಯಿ ಹಣ್ಣು ನನ್ನಿಂದ ಆಣಂದು ಲೆಕ್ಕಗೆ ಮಲ್ಲೆ ಹಣ್ಣು ಒಂದು ಕಾಯಿ ಅದು ಪುಡು ಪೂವತ್ತೆ ಮೋಸ್ಟ್ಲಿ ಮಲ್ಲೆ ಆತ ನೆನ್ ಗರಿಪನಕ ತೋಜ ತುಲಿ ಮಲ್ಲೆ ಬೈದನು ನಮ್ಮ ಕೇರಳದ ಅಂಚಿದಾಗಲಿ ಪುರ ಭಾರಿ ನೆತ್ತ ಕೆರೆಂಗದ ಕಪ್ಪನನ್ಪು ನೆಂಕುಲ್ ನಾನು ನೆಟ್ಟು ಮಸ್ತ್ ಪುರ ನಮ್ಮನೆ ಮಲ್ಪು ಇರಾಗ್ಲು ಕಾಂಡ್ಯದ ಬ್ರೇಕ್ಫಾಸ್ಟ್ಗಳನ್ನೇನೆ ಮಲ್ಪು ನಾಂಕ ಆತಟ್ಟೆ ನಮ್ಮ ಬೈಯಾಗ ಪುರ ಮಲ್ಪೊಲಿ ಅತ್ತಿ ನಿಗುಲ್ನ ಊರುಡಿತ್ತೆ ಉಪ್ಪು ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆ ಪುರ ಐತೆ ಪಂಡ ಕೇರಳದಾಗ ಮಸ್ತ್ ಜನ ಬೈತಾರದ ರಬ್ಬರ್ ಬಕ ಈ ಕೆರೆಂಗ್ ಪುರ ಅಕುಲ್ ಮಲ್ಪುರು ನಮ್ಮಲ್ಲ ಅಂತ ಒಂದೊಂಥರ ಕಾಫಿ ಕಪ್ಪದ ಲೆಕ್ಕ ಕಪ್ಪುಡ್ಲ ಮಸ್ತ್ ನಮೂನೆ ಉಂಡಿಗೆ ಕಾಫಿ ಕಪ್ಪ ಬೊಕ ಹಿಂಗೆ ಐತ ಪುರ ಆತ ಗೊತ್ತಿಜ್ಜಿ ಒಂದು ಭೂಷಂಜೆ ಕಾಫಿ ಕಪ್ಪ ಅಂಡ ಭಾರಿ ಪುರ್ಲು ಅವನು ತಿನ್ನಾಗ ಭಾರಿ ರುಚಿ ಅವು ಅಂಚನೆ ಆಪುಣು ಮಾತ್ರ ಬೇಯರ್ಲ ಶೋಕ್ ಬೇಯ್ಪುನು ಕೆಲವರನ್ನ ಬೇಯ್ಪುಜಿಗೆ ದೊಡ್ಡ ಬೇಯ್ಪುಂಡು ಒಂದು ಗುಂಡಿ ದೆತ್ತದತ್ತು ಮಲ್ದು ನಮ್ಮ JCB ಉದ್ದೋಗು ಗುಂಡಿ ಮಲ್ತೊಂದು ಹೋಗ್ತೀನಿ ಗುಂಡಿ ಪಂಡ ಉದೋಗು ಸಾಲದ ಲೆಕ್ಕ ಮಲ್ತೊಂದು ಹೋಗ್ತೀನಿ ಒಂದು ಸ್ಪೆಷಲ್ ಮರುಲಿ ಪಂಡ ಮಾತೆಲ್ಲ ಮಸ್ತ್ ಗುಂಡಿ ದೆತ್ತದೇ ಮಲ್ಪುಂಡು ಜಾಸ್ತಿ ನಮ್ಮಲ್ಲ ದುಂಬದ ಪರ ಅವು ತುಲಿ ಮಲ್ಲ ಮಲ್ಲ ಉಂಡತ್ತೆ ಪುರ ಗುಪ್ಪೆದ ಲೆಕ್ಕ ಮಲ್ತು ಪಂಡ ಕಂಡುಳ್ಳಿಡು ಪುರ ನಮ್ಮ ಗುಪ್ಪೆದ ಲೆಕ್ಕ ಮಲ್ಪೊಡಾಪುಂಡು ಮತ್ತು ಗುಡ್ಡೆಡ್ ಅಂದರೆ ಗುಂಡಿ ದೆತ್ತದು ಮಲ್ಪೊಡಾಪುಂಡು ಒಂದು ಉದೋಗು ಸಾಲು ಮಲ್ತದೆ ನೆನವರ ತೊಯ್ಪದಿತ್ತಾನು ಕೂಡ ಇತ್ತದಲ್ಲಿ ದೈಕಲ್ ಮಲ್ಲೆ ಆಯ್ತ ಅಂಚ ನೀನು ತೊಯ್ಪಾಕ ಮೂಲಂಜಿ ಕೆರೆಂಗೆ ಕಪ್ಪದುಂಡು ಆಯ್ತಾ ಇಡೇಡಿಟ್ಟುತ್ತಲೇ ಬಾರದದ ಇಲ್ಲ ನಡ್ತೀನಿ ಅವು ನಂಗೆ ಇಡೇ ಖರ್ಚಿಗೆ ಪೂರ ಹಾಕೊಂಡು ಪಂಡ ಬಾರದ ಇರಕ್ಲೆ ಎಡ್ಡೆ ರೇಟ್ ಉಂಡಿತ್ತು ಬಜ್ಜಿ ಕೈಲು ಮಾತ್ರ ಆತು ಬಾರದ ಇರಕ್ಲೆ ಎಡ್ಡೆ ರೇಟ್ ಉಂಡು ಬತ್ತು ಕೊನಪೇರು ಹಾಕುಲೆ ಲೆಕ್ಕ ಮಲ್ತದೆ ಒಂದು ಮಾತ್ರ ಒಂತೈತೆ ಜೀವ ಬರೋಂದುಂಡು ಇಜ್ಜಿಂದಿತ್ತಿನ ಬರ್ಸದ ನೀರಿಡು ಪೂರ ಇಡಿಂದು ಆತಂದಲ್ಲಿ ಕೆಂಪಾತೀನಿ ನಾವು ಬರ್ಸ ಟೈಮ್ ಇಡೀ ನಡ್ತೀನಿ ಬರ್ಸ ಬರ್ಪುಂಡು ಇಜ್ಜಾನು ಬರ್ಸ ಮುಗ್ಗಿದ್ರಂತ ನಡ್ತೀನಿ ನೋಡ ಇತ್ತ ಪುರ ಈ ಸೈಕ್ಲೋನು ಅವು ಒಂದೊಂದು ಬಂದು ಏಪದಲ್ಲ ಬರ್ಸನೆ ಆಯ್ತು ಅಂಚೆ ಪುರ ಒಂಚೂರು ಕೆಂಪಾಗ್ತದೆ ನೀರು ಪುರ ಏರ್ಕೊಂಡದು ಲೇಕ ಒಂಚೂರು ಕಣಿ ಪುರ ಕೊರೋಡು ಇಂಚ ಕೊರ್ತನು ಬೊಕ್ಕ ಅವು ನಮ್ಮ ಶುರುಗೆ ಕೊರೋಡು ಮೂಲಂಜಿ ನಡ್ತೀನಿ ಅತ್ತು ಕೆರೆಂಗದ ಅವು ಬಹುಶಃ ಆಯ್ತು ಅಂದಿತ್ತು ನಾನು ಅಂಚೆ ಅವಳು ಅಡಿಗೆ ಕೊಡ್ತೀನಿ ಮತ್ತು ತೆಗ್ರದು ಅಡಿಗೆ ತಲೆ ಒಂಚೂರು ಜೀವ ಬರೋದು ಉಂಡಿತ್ತೆ ಇದನ್ನ ಪೂರ ಕೆಂಪಾದಿತ್ತು ನಾವು ಬರ್ಸ ಟೈಮ್ ಬಿಟ್ಟು ನಡ್ರೆ ಬಲ್ಲಿ ಪಕ್ಕ ಇಂಚ ಗುಂಡಿ ಮಲ್ಪನ ನೆಕ್ಕೊಂಜಿ ಕಣಿ ಇಂಚನೆ ಕೊರ್ದು ಬಿಡೋಡು ಬಣ್ಣ ನೀರು ಜಾಸ್ತಿ ಇತ್ತನ ಪೂರ ಪಾಯರೆ ಸ್ವಲ್ಪ ತುಲಿಗೆ ಅಂತಾರ ಪಜ್ಜಿರ್ಲಿ ನೆನ್ ಪೆತ್ತಲು ಪುರದಲ್ಲಿ ತಿನ್ಪುಜಿ ಕೆಲವರು ಪೂರ ಪತ್ತದ ಕೊಯ್ಯೊಂದು ಪೂರ ಹೋಗ್ತಾರೆ ನಾನು ಏನು ತಿನ್ಪುಜಾಗೆ ಪಂಡ ಏಡಲ್ಲಿ ಕೆಲವು ತಿನ್ಪ ಏಡಲೇ ಪಂಡ ಪೂರ ಲಾಭ ಮಾಡತ್ತೆ ಬ್ರಿಡ್ಜ್ ತುಲಿಗೆ ಪೂರ ಪೋತು ಭಾರಿ ಜಾಗ್ರತೆಗೆ ಕೂಡ ಒಂದು ದೈಕಲು ಬಾರದಲ್ಲಿ ಕದೋಳಿ ದಬ್ಬರ ದೈಕಲು ನಮ್ಮಡ ಜಾಸ್ತಿ ಕದೋಳಿ
ಕದಳಿಯೇ ಜಾಸ್ತಿ ಇಪ್ಪುಂಡು ಬೊಕ್ಕ ಮೈಸೂರು ಅಂತೆ ಮೈಸೂರ್ದಂದ ನೆಟ್ಟೆ ಕೆಂಪು ಅದು ಉಪ್ಪುಂಡು ಆಯ್ತಾ ಕಾಂಡ ಪುರ ಒಂದು ಕದಳಿಗೆ ಎಡ್ಡೆ ರೇಟ್ ಉಂಡು ಮೈಸೂರೆಲ್ಲ ಓಕೆ ನಮ್ಮ ಹತ್ರ ಇಂಚನ ಅರ್ತಿನ ಒಂಚೂರು ತೊಂದರೆ ಹಾಕೊಂಡು ಮುಂತೋಜಿನ ದಯವನ್ನು ನೆತ್ತ ಪುರ ಇಡೆಟ್ಟು ಪುರ ತುಲೆ ಎಲ್ಲೆಲ್ಲ ದೈಕಲು ಕುಡಿತುಂಡ ಅವಿನ ನಮ್ಮ ಕರ್ತು ಪಾರೋಡ ಇಚ್ಚಿನ ಬಾರಿ ಕಂಗಂತೆ ಉಪದ್ರ ಹಾಪನು ಕಂಗು ಈ ಸುಂಟಾನು ಬೊಕ್ಕ ನೆನಪುರ ಬುಣ್ಯ ಬಾಕಿದ ಪುರ ಈ ಕಜಾವು ನೆನಪುರ ಮಲ್ತದು ಪಾಂಡ ಬಾರಿ ಎಡ್ಡೆ ಹಾಕಂತಲಿ ಒಂಥರ ಸಾವಯವ ಕೃಷಿ ಬನ್ನಲಿ ಅದು ಮಧ್ಯಾಹ್ನ ಈಟ್ಲ ಪಾರೋಡ ಹಾಪನು ನಮ್ಮ ತುಲೆ ಪಜ್ಜಿರಿ ಏತ್ ಶೋಕ ವೈದ್ಯ ನಡ್ತುಂಡೆ ಇತ್ತು ಪುರ್ಲ ಅಥವಾ ಬಿಲ್ಲು ಬಿಲ್ಲು ಮೂಲ ದೆಂಗದು ಕುಲ್ದಿ ಬಿಲ್ಲು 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 ಬಾ ಬಿಲ್ಲುದಾದನ ಕುಯ್ಯಿ ಮುಲ್ಪದಲ್ಲಿ ತುಂಟಾನು ಬಂದೆ ಭಾರಿ ಎಟ್ಟೆ ತೆಕ್ಲಿ ವಿಡಿಯೋಗೆ ಲೈಕ್